A few moments later. ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ನಿಕ್ಲೆನ ಮೋಗಿದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರಿದ ಬೊಲ್ಪು. ಇನಿ ಯಾನ್ ನಿಕ್ಲೆನ್ಲೆ ತೊಂಪೋಂದುಲ್ಲ ಒಡೆಗೆ ನಮ ಪೋಂದುಲ್ಲ ಬಪ್ಪನಾಡು ಟೆಂಪಲ್. ಎಸ್ ನಮ ಪೋಂದುಲ್ಲ ಬಪ್ಪನಾಡುದ ಜಾತ್ರೆಗೆ. ಸೊ ನಿಕ್ಲೆನ್ಲ ಯಾನ್ಲೆ ತೊಂಪೋಂದುಲ್ಲ ಮಸ್ತ್ ಟೈಮ್ ಇಡ್ಬಕ್ಕ ವ್ಲಾಗ್ ಮಲ್ತಂದಿಲ್ಲ ದಾಯಿಕ್ ಪಂಡ ಜೋಕ್ಲೆಗ್ ಮತ್ತು ಎಕ್ಸಾಮ್ಸ್ ಅವು ಒಂದು ಬಂದು ಮಸ್ತ್ ಬಿಸಿ ಇತ್ತು ಎಂಕುಲು. ಸೊ ನನ್ನ ನಿಕ್ಲೆಗ್ ಶೋಕ್ದ ವ್ಲಾಗ್ ದೊಟ್ಟಿಗೆ ಎಂಕಲ್ ಬರ್ಪ. ಸೊ ಇತ್ತೆ ನಮ್ಮ ಪೋಯ್ ಬಪ್ಪನಾಡು ಟೆಂಪಲ್. ಬಂದು ನೀನೋಡೆಯ ಅವ್ರು ಬರೋ ಇರಲಿಲ್ಲ ಬೇಗ ಬಂದು ದೇವರ ದರ್ಶನ ಪುರ ಅಂಡ್ ಇತ್ತೆ ನಮ್ಮ ಪೋಂದುಲ್ಲ ಜಾತಿ ತಿರುಗಲಿಗೆ ಬಲಿ ನಿಗಲಿನ उल्टा भी नत्ती ಹೆಸರು ಲೈಟ್ ಫುಲ್ಲೆ ಲೈಟ್ ಗುಲ್ವಾರ ರೈಟ್ ಫೀಡ್ಬ್ಯಾಕ್ ಫುಲ್ಲೆ ಫುಲ್ಲೆ ಫಸ್ಟ್ ಟೈಮ್ ಇಲ್ಲ ಫಸ್ಟ್ ಟೈಮ್ ನಾನು ಇಲ್ಲಿ ಎಡಗೊಳ್ಳಿಲ್ಲ ಮಾಡಿ ಹೋಗಿಲ್ಲ ಕೆಲವು ಎಕ್ಸ್ಪೀರಿಯನ್ಸ್ போய் ಮಗನಿಂದು ಹಂಗೆ ಇನ್ಸಂಟ್ ಅಂತ ನೋಡೋದು ಎಂಚ ಚೂಚು ತಗ ಪೊಡಿ ಒಂದುಂಟು ಅಗಲಿಂಟು
ಈಗಲೇ ಕಣ್ಣು ಮುಚ್ಚಿನ ಕುಲ್ಲಲ್ಲಿ ಕಣ್ಣು ಮುಚ್ಚಿನ ಕುಲ್ಲು ಹೊಡ್ತಿ ಎಂಜಾಯ್ ಮಾಡ್ತಾರೆ ಬಟ್ ಹೋಲಿ ಒಂದು ಸಲ ಹೋಲಿ ಕೂಡ ನೆಕ್ಸ್ಟ್ ಮಂತ್ ಕೂಡ ಟ್ರೈ ಮಾಡ್ತಾರೆ Slow kue de punto le. Final. Right, man with maga lagi. Duro hoidin nilige. Markatichi. Duro hoidin. Jatre hoidin. ನಿಗಲಿ 7 ಫುಲ್ ಮಾಡುವರ ಯಾವ್ದಮ್ಮ $220 ನೈಸ್
ఫ్యాన్లు ఉంటుంది 20 ఫ్యాన్లు ఉంటా బలి బలి అని కొన్ని చేసిన పట్టిన విధి దీపాలంకార నిగురు కొట్టిన 20 రూపాయలు ఐట్ల బొమ్మ గోమండలు ఉంటుంది అంచని చేతులై పట్టిన హూవిన అలంకార నిగురు కొట్టిన 20 రూపాయలు అంచని బ్రహ్మలతో పట్టిన విధి దీపాలంకార నిగురు కొట్టిన 20 రూపాయలు చేస్తుంది ఐట్ల బొమ్మ గోమండలు ఉంటుంది. ಬಪ್ಪನಾರ್ದ ಉತ್ಸವ ತುಯ್ಯರು ನಿಗಲೇನು ಜಾತ್ರೆ ತಿರುಗಿದ ತೊಂಬೋಯ ಅಂಚನೆ ತೇರು ವೈಪಿನಂಚಿನ ಪೊರ್ಲ ಗಂಟದ ದೃಶ್ಯನು ತುಯ್ಯರು ಸೊ ನನಾತ್ ಎಡ್ಡೆಡ್ಡೆ ವಿಡಿಯೋಸ್ ದೊಟ್ಟಿಗೂ ನಿಗಲೇನ ತುಂಬ ಬರೋದಿಲ್ಲ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಶುಭರಾತ್ರಿ.